ಓಂ ಶಾಂತಿ. ಮುರುಳಿದ ದಿನಾಂಕವಾದುಂಡು 23/10/24 ಬೊಳ್ಪುದ ಮುರುಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕ್ಲೆ ನಿಕ್ಲು ನಾವು ಬುದ್ಧಿದ ಯಾತ್ರೆಯಾದುಂಡು. ಇಂದಕ್ಕೆ ಆತ್ಮಿಕ ಯಾತ್ರೆ ಎಂದು ಪನ್ನೋಡಾಪುಂಡು. ನಿಕ್ಲೇನೆ ನಿಕ್ಲು ಆತ್ಮ ಬಂದು ತೆರಿಲೆ ಶರೀರತ್ತು ಶರೀರ ಬಂದು ತೆರಿ ನಾವು ಉಲ್ಟಾ ಆದುಪ್ಪುಂಡು. ಪ್ರಶ್ನೆ: ಮಾಯದ ಪಾಪಡು ಮನುಷ್ಯರಿಗುವ ಮರ್ಯಾದೆ ತಿಕ್ಕುಂಡು. ಉತ್ತರ: ಅಸುರಿ ಮರ್ಯಾದೆ. ಮನುಷ್ಯರು ಏರಿಗೆ ಅಂಡಲ ಒಂತೆ ಕೊರ್ಪೇರು, ಎಲ್ಲೆ ಅವ ಮರ್ಯಾದೆನು ಕೊರ್ಪೇರು. ಮಾಯೆ ಮಾತನಲ ಮರ್ಯಾದೆನು ತೆತ್ತುಪಾಂಡು ಪಂಡ ಪತಿತಾದು ಮಲ್ತುದುಂಡು. ನಿಕ್ಲಿನ ದೈವಿ ಮರ್ಯಾದೆ ಎತ್ತಿನಾದು ಮಲ್ಪೆರೆ ಬಾಬಾ ಬೈದೇರು. ಓಂ ಶಾಂತಿ. ಆತ್ಮೀಯ ಬಾಬಾ ಆತ್ಮದೊಟ್ಟಿಗೆ ಕೇಳಿರು. ನಿಕ್ಕುಲು ಮಾತೆಲ್ಲ ಓಲ್ಪ ಕುಲ್ದರು. ನಿಕುಲು ಪನ್ಪರು ವಿಶ್ವದ ಆತ್ಮೀಯ ವಿಶ್ವವಿದ್ಯಾಲಯಡು ಕುಲ್ದ. ಆತ್ಮೀಯ ಪನ್ಪನ ಅಕ್ಷರ ಅಂತೂ ಅಕ್ಲೆಗ್ ಗೊತ್ತೇ ಇಜ್ಜಿ. ವಿಶ್ವವಿದ್ಯಾಲಯಲು ಪ್ರಪಂಚಡು ಮಸ್ತು ಉಂಡು. ಇಡೀ ವಿಶ್ವಡು ಇಂದೊಂಜಿ ಆತ್ಮೀಯ ವಿಶ್ವವಿದ್ಯಾಲಯವಾದುಂಡು. ಕಲ್ಪನಾರ್ಲ ಉರಿ ಆದುಲ್ಲೇರು ಎಂಚಿನ ಓದವಿರು. ಆತ್ಮೀಯ ಜ್ಞಾನ ಐನೆರ್ದವರ ಇಂದು ಆಧ್ಯಾತ್ಮಿಕ ವಿಶ್ವವಿದ್ಯಾಲಯ ಕಂಡ ಆತ್ಮಿಕ ಪಾಠಶಾಲೆಯಾದುಂಡು. ಆಧ್ಯಾತ್ಮಿಕ ಪಂಡ ಆತ್ಮಿಕ ಜ್ಞಾನವನ್ನು ಓದವನಾರಿಯರು ನೆಲ್ಲ ಸಹ ನಿಕುಲು ಜೋಕುಲೆ ತೆರಿವಂದರು. ಆತ್ಮಿಕ ಬಾಬನೆ ಆತ್ಮಿಕ ಜ್ಞಾನವನ್ನು ಓದವಿರು. ಐನೆರ್ದವರ ಅರೆಗು ಶಿಕ್ಷಕ ಬಂದು ಪನ್ಪೇರು. ಆತ್ಮಿಕ ಬಾಬಾ ಬಂದಲ ಪನ್ಪೇರು. ಎಡ್ಡ ವಿಷಯ ಬೊಕ್ಕದಾದ ಪಂಡು ನಿಕುಲು ಜೋಕುಲು ತೆರಿವಂದರು. ಈ ಆತ್ಮಿಕ ಜ್ಞಾನ ಹೊಡೆದು ಎಂಕುಲ ಆದಿಸನಾತನ ದೇವಿ ದೇವತಾ ಧರ್ಮವನ್ನು ಸ್ಥಾಪನೆ ಮಂತೊಂದಿಲ್ಲ. ಒಂಜಿ ಧರ್ಮದ ಸ್ಥಾಪನೆ ಊರಿನ ಮಾತ ಧರ್ಮದ ವಿನಾಶ ಆಪುನು. ಈ ಆಧ್ಯಾತ್ಮಿಕ ಜ್ಞಾನಗೂ ಕೂಡ ಧರ್ಮದೊಟ್ಟಿಗೆ ಸಂಬಂಧ ಉಂಡು ಪನ್ಪನೆಲ್ಲ ಸಹ ಮುಲ್ಪ ನಿಕುಲು ತೆರಿವಂದರು. ಒಂಜಿ ಧರ್ಮದ ಸ್ಥಾಪನೆ ಈ ಆತ್ಮಿಕ ಜ್ಞಾನ ಹೊಡೆದು ಆಪುಂಡು. ಈ ಲಕ್ಷ್ಮೀನಾರಾಯಣರು ವಿಶ್ವದ ಮಾಲೀಕಾದುಲ್ಲರತ್ತೆ ಐಕ್ ಆತ್ಮೀಯ ಪ್ರಪಂಚ ಬಂದು ಪನ್ಪೇರು. ಈ ಆತ್ಮಿಕ ಜ್ಞಾನ ಹೊಡೆದು ನಿಕುಲು ರಾಜಯೋಗವನ್ನು ಕಲ್ಪರು. ರಾಜಧಾನಿ ಸ್ಥಾಪನೆಯ ಒಂದುಂಡು. ಎಡ್ಡ ವಿಷಯ ಬೇತೆ ಧರ್ಮದೊಟ್ಟಿಗೆ ಸಂಬಂಧ ಉಂಡು. ಬೊಕ್ಕ ಮಾತ ಧರ್ಮಲು ವಿನಾಶವನ್ನು ಪಡೆಕೊಂಡು ದೇಪಂಡ ನಿಕುಲು ಪಾವನಾಪರು. ಐನೆರ್ದವರ ನಿಕಲಿಗೆ ಹೊಸ ಪ್ರಪಂಚ ಬೋಡು. ಇದು ಮಾತ ಮಸ್ತು ಧರ್ಮಲು ಸಮಾಪ್ತಿ ಅದು ಒಂಜಿ ಧರ್ಮ ಉಪ್ಪುಂಡು. ಇಂದಕ್ಕೆ ವಿಶ್ವಡು ಶಾಂತಿದ ರಾಜ್ಯದ ಸ್ಥಾಪನೆ ಬಂದ ಪನೋಡಾಪುಂಡು. ಇತ್ತೆ ಪತಿತ ಅಶಾಂತಿದ ರಾಜ್ಯ ಉಂಡು. ಐದು ಬೊಕ್ಕ ಪಾವನ ಶಾಂತಿದ ರಾಜ್ಯ ಆಪುಂಡು. ಈ ಮಸ್ತ್ ಧರ್ಮಲು ಎತ್ತೊಂಜಿ ಅಶಾಂತಿ ಉಂಡು. ಮಾತೆರ್ಲ ಪತಿತೆರ ಆದುಲ್ಲೇರು. ರಾವಣನ ರಾಜ್ಯತ್ತೆ ಈತೆ ಜೋಕ್ಲೆ ಗೊತ್ತುಂಡಿ. ಐನು ವಿಕಾರುನ ಅವಶ್ಯವಾದ ಬುರುಡಾಪುಂಡು. ನೆನು ಜೊತೆಟು ದೇತೊಂದು ಪೋಪುಲೆ ಕೆಜ್ಜಿ ಆತ್ಮ ಎಡ್ಡೆ ಅತ್ತಂಡ ಹಾಲು ಸಂಸ್ಕಾರನು ದೇತೊಂದು ಪೋಪುಂಡತ್ತೆ. ಈತೆ ಬಾಬಾ ನಿಕುಲು ಜೋಕ್ಲೆಗೆ ಪವಿತ್ರಾಪನ ಪಾತ್ರನು ತೆರಿಪವರು. ಈ ಪಾವನ ಪ್ರಪಂಚಡು ಹೂವು ಎದುಕ್ಕು ಒಪ್ಪುಜಿ. ಈ ಆಧ್ಯಾತ್ಮಿಕ ಜ್ಞಾನವನ್ನು ಓದವನಾರಿಯರು. ಆತ್ಮಿಕ ಬಾಬಾ ಮಾತ ಆತ್ಮದ ಅಪ್ಪ ಆದುಲ್ಲೇರು. ಆತ್ಮಿಕ ಅಪ್ಪ ಎಂಚಿನ ಓದವೇರು. ಆತ್ಮಿಕ ಜ್ಞಾನ ಇಂದೆಟ್ಟು ಒವ್ವೇ ಗ್ರಂಥ ಪುಸ್ತಕದ ಅವಶ್ಯಕತೆ ಇಜ್ಜಿ. ಕೇವಲ ನಿಕ್ಲಿನ ಆತ್ಮ ಬಂದು ತೇರಿದು ಬಾಬನ ನೆನಪು ಮಲ್ಪೋಡು. ಪಾವನ ಅವಡಾಪುಂಡು. ಬಾಬನು ನೆನಪು ಮಲ್ತೊಂದು ಅಂತ್ಯಮತಿ ಸೋಗತಿಯಾದುಪ್ಪು. ನಿಂದು ನೆನಪುದ ಯಾತ್ರೆಯಾದುಂಡು. ಯಾತ್ರೆ ಪನ್ಪರ ಶಬ್ದ ಎಡ್ಡೆ ಆದುಂಡು. ಆಕುಲು ಮಲ್ಪನ ಯಾತ್ರೆಲು ದೈಹಿಕ ಯಾತ್ರೆಯಾದುಂಡು. ಇಂದು ಆತ್ಮಿಕ ಯಾತ್ರೆಯಾದುಂಡು. ಐಟ್ ಕಾರ್ಡ್ ನಡತದು ಪೋಪುನ ಯಾತ್ರೆಯಾದುಂಡು. ಕೈಕಾರನ ಉಪಯೋಗ ಮಲ್ಪೇರು. ಇಂದೆಟ್ಟು ಎಂಚಿನಲ್ಲ ಕೇವಲ ಹೆಜ್ಜಿ ನೆನಪು ಮಲ್ಪೋಡಾಪುಂಡು. ಭಲೆ ಒಲ್ಪಾಂಡಲ ನಡಪುಲೆ ತಿರುಗುಲೆ ಲಕ್ಕುಲೆ ಕುಲ್ಲುಲೆ. ಕೇವಲ ನಿಕ್ಲೇನ ಆತ್ಮ ಬಂದು ತೇರಿದು ಬಾಬನ ನೆನಪು ಮಲ್ಪುಲೆ. ಕಷ್ಟದ ಪಾತೆರೆಚ್ಚಿ ಕೇವಲ ನೆನಪು ಮಲ್ಪಡಾತೆ. ಇಂದಂತೂ ಸತ್ಯತೆ ಸುರುಕು ನಿಕ್ಲು ವಿರುದ್ಧವಾದ ನಡತೊಂದಿತ್ತರು. ನಿಕ್ಲೇನು ಆತ್ಮದ ಬದಲು ಶರೀರ ಬಂದು ತೆರಿಯುವರೆಗೂ ತರತಿರ್ತಾದು ಉಂತುವರು ಬಂದು ಪನೋಡಾಪುನು. ಏನನ್ನ ಆತ್ಮ ಬಂದು ತೆರಿದು ತೆರಿಯುನವು ಸರಿಯಾದುಂಡು. ಅಲ್ಲ ಅತನ ಭಗವಂತೆ ಏಪ ಬರ್ಪೆರೋ ಅಪಗ ಪಾವನಾದು ಮಲ್ಪೇರು. ಭಗವಂತವನವು ಪಾವನ ಪ್ರಪಂಚವಾದುಂಡು. ರಾವಣನವು ಪತಿತ ಪ್ರಪಂಚವಾದು. ಮಾತೆಲ್ಲ ದೇಹಾಭಿಮಾನಡು ಉಲ್ಟಾದು ಬಿಡ್ತೇರು. ಇತ್ತೆ ಒಂಜೇ ಸರಿ ಆತ್ಮಾಭಿಮಾನಿ ಅವಡಾಪುಂಡು. ಐನೆರ್ದವರ ಇತ್ತ ನಿಕುಲು ಅಲ್ಲ ನಮ್ಮ ಜೋಕುಲು ಆದುಲ್ಲರು. ಯಾನು ಅಲ್ಲ ಆದುಲ್ಲೆ ಪಂದು ನಿಕುಲು ಪನ್ಪುಜರು. ಏಪಲ ಬಿರೆಲ್ನು ಮಿತ್ತುಗು ತೊಯ್ಪದು ಪನ್ಪೇರು. ಐರ್ದವರ ಅರೆ ಅಲ್ಲ ಆದುಲ್ಲೇರು ಪಂದು ಸಿದ್ಧಾಪುಂಡು. ಐರ್ದವರ ಮುಲ್ಪ ಅವಶ್ಯವಾದ ನನ್ನ ಒವ್ವೇ ವಸ್ತು ಉಂಡು ಪನ್ಪುನ ಅರ್ಥ. ಯಾನು ಆ ಅಲ್ಲ ಬಾಬನ ಬಾಲೆ ಆದುಲ್ಲೆ. ಎಂಕುಲು ಪರಸ್ಪರ ಸಹೋದರ ಆದುಲ್ಲ. ಒಂಜಿ ವೇಳೆ ಯಾನೆ ಅಲ್ಲ ಆದುಲ್ಲೆ ಪಂದು ಪನ್ಪುನ ಅಂಡ ಉಲ್ಟಾ ಆದು ಬಿಡ್ಪುಂಡು ಪಂಡ ಎಂಕುಲು ಮಾತೆರ್ಲ ಅಪ್ಪ ಆದುಲ್ಲೇರು ಪಂದರ್ಥ. ಎಂಕುಲ ಮಾತೆರ್ನಲ ಅಪ್ಪ ಆದುಲ್ಲೇರು ಪಂದರ್ಥ ಅಂಡ ಇಜ್ಜಿ ಬಾಬಾ ಒರಿ ಆದುಲ್ಲೇರು. ಅರೆ ನೆನಪು ಮಲ್ಪಡಾಪನು.
ಆರು ಸದಾ ಪಾವನಾದುಲ್ಲಿರ ಆರೆ ಕುಳ್ದು ಹೋದವೆರು ಮಸ್ತ್ ಎಲ್ಲಿಯ ಪಾತೆರಡು ಮನುಷ್ಯರು ಎತ್ತೊಂಜಿ ತಬ್ಬಿಬ್ಬಾಪೆರು. ಶಿವಜಯಂತಿನ ಆಚರಣೆ ಮಲ್ಪಿರತ್ತೆ. ಕೃಷ್ಣಗೆ ಇಂಚಿನ ಪದವಿನ ಏರು ಕೊಡ್ತೇರು. ಶಿವಬಾಬಾ ಕೃಷ್ಣೆ ಸ್ವರ್ಗದ ಸುರುತ್ತ ರಾಜಕುಮಾರ ಆದುಲ್ಲೇ ಬೇಹದ್ದದ ಬಾಬನೆ ಬೆರೆಗೆ ರಾಜ್ಯ ಭಾಗ್ಯವನ್ನು ಕೊರ್ಪೇರು. ಬಾಬಾ ಹೊಸ ಪ್ರಪಂಚ ಸ್ವರ್ಗನು ಸ್ಥಾಪನೆ ಮಲ್ಪೆರೋ ಐಟು ಶ್ರೀಕೃಷ್ಣ ನಂಬರ್ 1 ರಾಜಕುಮಾರ ಆದುಲ್ಲೆ. ಬಾಬಾ ಜೋಕ್ಲೆಗೆ ಪಾವನಾಪನ ಯುಕ್ತಿನ ತೆರಿಪವೆರು. ಜೋಕ್ಲೆ ಗೊತ್ತುಂಡು ಸ್ವರ್ಗ ಒಯ್ಕು ವೈಕುಂಠ ವಿಷ್ಣುಪುರಿ ಪಂದು ಪನ್ಪೇರು. ಅವು ಕಳೆದು ಪೋಂಡು ಅವು ಭವಿಷ್ಯಡು ಕೂಡ ಬರ್ರೆಂಡು ಚಕ್ರ ತಿರ್ಗೊಂದು ಪುಂಡತ್ತೆ. ಈ ಜ್ಞಾನ ಇತ್ತೇನೆ ನಿಕುಲು ಜೋಕ್ಲೆ ತಿಕ್ಕುನಿಂದೇನು ಧಾರಣೆ ಮಲ್ತದು ಬೇತೆಕ್ಲೆಗ್ಲ ಮಲ್ಪೋಡಾಪುನು. ಪ್ರತಿ ವರ್ಲ ಶಿಕ್ಷಕ ಆದು ಪೋಡಾಪುನು. ಶಿಕ್ಷಕಾಪು ನಿರ್ದವರ ಲಕ್ಷ್ಮೀನಾರಾಯಣ ರಾಪೆರು ಬಂದತ್ತು. ಶಿಕ್ಷಕಾಯನ ಬೊಕ್ಕ ನಿಕುಲು ಪ್ರಜೆಕ್ ಲೈನ್ಲ ಮಲ್ತೋನವರು ಏತು ಮಸ್ತ್ ಜಂತ ಕಲ್ಯಾಣ ಮಲ್ಪರೋ ಆತು ಶ್ರೇಷ್ಠ ಪದವಿನ ಪಡೆಪರು. ಸ್ಮೃತಿ ಉಂಡತ್ತೆ. ಬಾಬಾ ತೆರಿಪೇರು ರೈಲ್ಡ್ ಬರ್ನಗಲ ಸಹ ಬ್ಯಾರ್ಜಿನ ಬಗ್ಗೆ ಬೇತೆಕ್ಲಿಗೆ ತೆರಿಪಲಿ. ಬಾಬಾ ಪತಿತ ಪಾವನ ಮುಕ್ತಿದಾತ ಆದುಲ್ಲಿರು ಪಾವನಾದ ಮಲ್ಪನಾರ ಆದುಲ್ಲಿರು. ಮನುಷ್ಯರು ಮಸ್ತ್ ಜನ ನೆನಪು ಮಲ್ಪಿರು. ಪ್ರಾಣಿ ಐನ ಆನೆ ಕುದುರೆ ಇಂಚಿನ ಮೀನು ಮೊಸಳಿನ ಸಹ ಅವತಾರ ಪಂದು ಉಡ್ಪೇರು. ಐನ್ಲ ಪೂಜೆ ಮಲ್ಪೇರು. ಭಗವಂತೆ ಸರ್ವವ್ಯಾಪಿ ಪಂಡ ಮಾತೆರಡಲ ಉಲ್ಲಿರು ಪಂದು ತೆರಿದು ಮಾತೆರಗಲ ತಿನ್ಪಲೆ ಪಂಡು ಪನ್ಪೇರು. ಒಂಜಿ ವೇಳೆ ಕನಕ ನೋಡ್ಲ ಭಗವಂತೆ ಉಲ್ಲಿರು ಪಂದು ಪನ್ಪನ ಅಂಡ ಕೂಡ ಅಕ್ಲಿಗೆ ದಯ ತಿನ್ಪವರು. ಮನುಷ್ಯರು ತಿಳುವಳಿಕೆರ್ದು ಅಂಚಿಗೆ ಉಳ್ಳಿರು. ಲಕ್ಷ್ಮೀನಾರಾಯಣ ಇಂಚಿನದ ದೇವಿ ದೇವತೆಗಳು ಈ ಕೆಲಸವನ್ನು ಮಲ್ಪೇರು. ಮುಲ್ಪ ಪಿಜಿನ್ಲೆಗ್ ಆಹಾರ ಕೊರ್ಪೇರು. ಬಾಬಾ ತೆರಿಪೇರು ನಿಕುಲು ಧಾರ್ಮಿಕ ರಾಜಕಾರಣಿ ಆದುಲ್ಲಾರು. ನಿಕಲಿಗೆ ತೆರಿತುಂಡು ಇಂಕುಲು ಧರ್ಮ ಸ್ಥಾಪನೆ ಮಲ್ತುಂದುಲ್ಲ ರಾಜ್ಯ ಸ್ಥಾಪನೆ ಮಲ್ಪೆರೆಗಾದರ ಸೈನ್ಯ ಉಂಡು. ಅನ್ನು ನಿಕುಲು ಗುಪ್ತವಾದುಲ್ಲಾರು. ನಿಕಲ್ನ ಆತ್ಮಿಕ ವಿಶ್ವವಿದ್ಯಾಲಯವಾದುಂಡು. ಐದು ಬಕ್ಕ ಇಡೀ ಪ್ರಪಂಚದ ಮನುಷ್ಯಾತ್ಮರು ಮಾತೆಲ್ಲ ಈ ಧರ್ಮ ಹೊಡೆದು ಪಿದಯ ಬತ್ತದು ತಮ್ಮ ಇಲ್ಲಾಗ ಪೋಪೇರು. ಮಾತ ಆತ್ಮಲ್ಲ ಪಿದರ್ದು ಪೋಪೇರವು ಆತ್ಮಲುಪ್ಪನ ಇಲ್ಲ ಅದುಂಡು. ಇತ್ತ ನಿಕುಲು ಸಂಗಮೆಗೊಟ್ಟು ಓದೊಂದುಲ್ಲಾರ. ಐದು ಬಕ್ಕ ಸತ್ಯೋಗೊಟ್ಟು ಬತ್ತದ ರಾಜ್ಯ ಮಲ್ಪರು. ಅಪಗ ಬೊಕ್ಕ ಹೂವೆ ಧರ್ಮ ಒಪ್ಪುಜಿ ಗೀತೆ ಇಡ್ಲ ಉಂಡತ್ತೆ. ಬಾಬಾ ಈರು ಒಯ್ನು ಕೊರ್ಪರೋ ಐನು ಬೇತೆ ಏರ್ಲ ಕೊರ್ರೆ ಸಾಧ್ಯಜ್ಜಿ ಪಂಡ ಆಕಾಶ ಭೂಮಿ ಮಾತಲ ನಿಕ್ಕಲ್ನ ದುಪ್ಪುಂಡು. ನಿಕುಲು ಇಡೀ ವಿಶ್ವಗೂ ಮಾಲೀಕ ಆದು ಬಿಡ್ಪಾರು. ಈ ಪಾತೆರಲ್ಲ ಸಹ ಇತ್ತೇನೆ ತೆರಿಯೋನವರು. ಹೊಸ ಪ್ರಪಂಚಡಿ ಪಾತೆರ ಮಾತಲ ಮರೆತು ಪೋಪುನು. ಇದಕ್ಕೆ ಆತ್ಮಿಕ ಜ್ಞಾನ ಪಂದು ಪನುಡಾಪನು. ಎಂಕ್ಲು ಪ್ರತಿ 5,000 ವರ್ಷದ ಬೊಕ್ಕ ರಾಜ್ಯವನ್ನು ಪಡೆಪ ಬೊಕ್ಕ ಕಲೆವನ್ನು ಪಂದು ನಿಕ್ಲೆಗೆ ತೆರಿದನು. ಈ 84 ಜನ್ಮದ ಚಕ್ರ ತಿರ್ಗೊಂದೆಪ್ಪುಂಡು ಐನರ್ದವರ ವಿದ್ಯೆಯನ್ನು ಓದೋಡಾಪನು. ಅಪಗ ಮಾತ್ರ ಪಾಯರ ಸಾಧ್ಯತೆ ಓದಂದೆತ್ತನ ಹೊಸ ಪ್ರಪಂಚಡು ಪಾಯರ ಸಾಧ್ಯಜ್ಜಿ ಅಲ್ಪಂತು ಅಪರಿಮಿತ ಸಂಖ್ಯೆ ಪುಂಡು. ನಂಬರ್ 1 ಪುರುಷಾರ್ಥದನುಸಾರ ಅಡೆಗು ಪೋದು ಪದವಿನ ಪಡೆಪರು. ಮಾತೆರ್ಲ ಈ ವಿದ್ಯೆಯನ್ನು ಓದುಜಿರು. ಒಂಜಿ ವೇಳೆ ಮಾತೆರ್ಲ ಈ ವಿದ್ಯೆಯನ್ನು ಓದಿನೇ ಅಂಡ ನನಂಜಿ ಜನ್ಮೋಡು ರಾಜ್ಯವನ್ನು ಪಡೆಯುಡು. ಐನರ್ದವರ ಓದು ನಕಲು ನಾವು ಒಂಜಿ ಅಪರಿಮಿತ ಸಂಖ್ಯೆ ಉಂಡು. ಸತ್ಯಯೋಗ ತ್ರೇತಯುಗೊಟ್ಟು ಬರ್ಪುನಕಲೇ ಓದುವೆರು. ಮಸ್ತ್ ಜನ ನಿಕಲ್ನ ಪ್ರಜೆಕ್ಲಾಪಿರು. ತಡವಾದ ಬರ್ಪುನಕಲು ಪಾಪವನ್ನು ಭಸ್ಮ ಮಲ್ಪರೆ ಸಾಧ್ಯ ಅದು ಪೂಜೆ. ಪಾಪಾತ್ಮೀರು ಶಿಕ್ಷಣ ಅನುಭವಿಸಿದು ಒಂತೆ ಪದವಿನ ಪಡೆಪೇರು. ಅಕ್ಲೆಗ್ ಅಗೌರವ ಅಪ್ಪನು. ಈ ರೀತಿ ಮಾಯದ ಗೌರವನು ಪಡೆಪುನಕಲಾದುಲ್ಲಿರೋ ಆಕಲು ಅಗೌರವವನ್ನು ಇತ್ತಾದು ಬಿಡ್ಪೇರು. ಇದು ಈಶ್ವರ್ಯ ಗೌರವವಾದುಂಡು. ಅವು ಅಸುರಿ ಗೌರವವಾದುಂಡು. ಈಶ್ವರ್ಯ ಅತ್ತನ್ನ ದೈವಿ ಮರ್ಯಾದೆ ಬೊಕ್ಕ ಅಸುರಿ ಮರ್ಯಾದೆ ರಾತ್ರಿ ಪಗೆಳದ ಅಂತರ ಉಂಡು. ಎಂಕುಲು ಅಸುರಿ ಮರ್ಯಾದೆ ದಕಲಾದುಲ್ಲ ಇತ್ತೆ ದೈವಿ ಮರ್ಯಾದೆ ದಕಲಾದುಪ್ಪ. ಅಸುರಿ ಮರ್ಯಾದೆ ಹಿಡಿದು ಸಂಪೂರ್ಣ ವಿಕಾರಿಯಾದ ಬಿಡ್ಪರು. ಇದು ಮುಳ್ಳುದ ಪ್ರಪಂಚವಾದುಂಡು ಪಂಡ ಅವಮರ್ಯಾದೆ ಅದು ಬಿಡ್ಪುಣತ್ತೆ. ಐದು ಬಕ್ಕ ಏತೊಂಜಿ ಮರ್ಯಾದವಂತಾದುಪ್ಪರು. ಯಥಾ ರಾಜ ರಾಣಿ ತಥಾ ಪ್ರಜಾ. ಬೇಹದ್ದದ ಬಾಬನ ನಿಕಲ್ನ ಗೌರವವನ್ನು ಜಾಸ್ತಿ ಮಲ್ಪೇರು. ಐದವರ ಆತೊಂಜಿ ಪುರುಷಾರ್ಥವನ್ನು ಮಲ್ಪಡಾಪುನು. ಎಂಕುಲ ಮರ್ಯಾದೆ ಈ ರೀತಿ ಜಾಸ್ತಿ ಮಲ್ಪೋಡು ಪಂಡ ನರರ್ದು ನಾರಾಯಣ ನಾರಿರ್ದು ಲಕ್ಷ್ಮಿ ಆವಡು ಪಂಡು ಪನ್ಪೇರು. ಇಂದಿರ್ದುಲ ಶ್ರೇಷ್ಠ ಮರ್ಯಾದೆ ಬೊಕ್ಕ ಊಲ ಇಜ್ಜಿ ನರರ್ದು ನಾರಾಯಣಪ್ಪನ ಕಥೆ ನೇನಿಗುಲು ಪನ್ಪರು. ಅಮರ ಕಥೆ ಮೂಜಿನೇನೆ ಕನ್ನ ಈ ಕಥೆ ನಿತ್ಯ ನೇನಿಕುಲು ಕೇನ್ವಾರು. ನಿಕುಲು ಜೋಕುಲು ವಿಶ್ವದ ಮಾಲೀಕ ಆದುಲ್ಲರು. 584 ಜನ್ಮೋಡು ದೇತೊಂದು ತೀರ್ತಿ ಜತ್ತೊಂದು ಬರ್ಪರು. 5 ಬಕ್ಕ ಸುರುತ ನಂಬರ್ದ ಜನ್ಮೋಡು ನಿಕುಲು ಮಸ್ತ್ ಶ್ರೇಷ್ಠ ಪದವಿಯನ್ನು ಪಡಿತಾರು. ರಾಮೆ ಗೌರವಾನ್ವಿತಾದ ಮಲ್ಪೇರು ಪಂಡ ರಾಮನ ಗೌರವಾನ್ವಿತಾದ ಮಲ್ಪೇರು. ರಾವಣೆ ಗೌರವನು ಕಲೆಯುನು. ಈ ಜ್ಞಾನವರ್ದೆ ನಿಕುಲು ಮುಕ್ತಿ ಜೀವನ್ ಮುಕ್ತಿನ ಪಡೆಪರು. ಅರ್ಧಕಲ್ಪ ರಾವಣನೇ ಪೂಜೆ ಈತ ನಿಕುಲು ಜೋಕುಲ್ನ ಬುದ್ಧಿಡು ಒಪ್ಪುಂಡು. ಐಟ್ಲ ನಂಬರ್ 1 ಕಲ್ಪಕಲ್ಪಲ ಹಿಂದುವೆ ರೀತಿ ನಿಕುಲು ನಂಬರ್ 1 ಪುರುಷಾರ್ಥದ ಅನುಸಾರ ಬುದ್ಧಿವಂತ ಆದುಲ್ಲಾರು. ಮಾಯೆ ತಪ್ಪು ಮಲ್ಪುಂಡು. ಬೇಹದ್ದದ ಬಾಬನ ನೆನಪು ಮಲ್ಪುನೇನೆ ಮರೆತು ಪೋಪರು. ಭಗವಂತೇನೆ ಓದವೆರು ಆರು ಎಂಕಲ್ನ ಶಿಕ್ಷಕ ಆದುಲ್ಲೇರು. ಇನ್ನೇನು ತೆರಿನ ಮಿತ್ತಲ ಸಹ ನಿಕುಲು
ಬರ್ಪುಜರ್ ಪಂಡಿತ್ತಂಡ ಓದುನನೆ ಇಜ್ಜಿ ದೇಪಂಡ ಭಕ್ತಿಡು ಅಲ್ಪ ಮುಲ್ಪ ತಿರ್ಗೊಂದು ಅಭ್ಯಾಸ ಆದು ಬಿಡ್ತುಂಡು ವಿದ್ಯಾಭ್ಯಾಸಡು ಏರೆಗ್ ಗಮನ ಒಪ್ಪುಜು ಅಕಲಿನ ನೌಕರಡು ಒಪ್ಪೋಡಾಪುಂಡು ಪಂಡ ಕೆಲಸನು ಮಲ್ಪೋಡಾಪುಂಡು ಆಗಸೆ ಇಂಚಿನ ಕೆಲಸನು ಮಲ್ಪೇರು ಐಟ್ ವಿದ್ಯೆದ ಅವಶ್ಯಕತೆ ದಾದೊಂಡು ವ್ಯಾಪಾರಡು ಮನುಷ್ಯರು ಪದಮಾಪತಿ ಆದುಪ್ಪೇರು ನೌಕರಡು ಈ ತೊಂಜಿ ಆಪುಜಿ ಐಟ್ ಅಂತೂ ಒಂಜಿ ನಿಗದಿತ ಸಂಬಳ ತಿಕ್ಕೊಂಡು ಇತ್ತೆನಿಕಲು ನಾವು ವಿಶ್ವದ ರಾಜ್ಯ ಭಾಗ್ಯಗಾದ ವಿದ್ಯೆಯಾದುಂಡು ಎಂಕುಲು ಭಾರತವಾಸಿಯಾದು ವಿದ್ಯೆಯಾದುಂಡು ಎಂಕುಲು ಭಾರತವಾಸಿಯಾದುಲ್ಲ ಪಂದು ಮುಲ್ಪ ಪನ್ಪೇರತ್ತೆ ಐದು ಬಕ್ಕ ನಿಕಲಿಗೆ ವಿಶ್ವದ ಮಾಲಿಕೆರು ಪಂದು ಪನ್ಪೇರು ಅಲ್ಪ ದೇವಿ ದೇವತಾ ಧರ್ಮದ ವಿನಃ ಬೊಕ್ಕೋವೆ ಧರ್ಮ ಒಪ್ಪುಜಿ ಬಾಬಾ ನಿಕ್ಲೆನು ವಿಶ್ವದ ಮಾಲಿಕಾದ ಮಲ್ಪೇರು ಬಂದಿತ್ತಂದ ಆರ್ನ ಮತ ತಲೆಕ ನಾಡಪೋಡು ಒವ್ವೆ ವಿಕಾರದ ಭೂತೊಪ್ಪೆರ ಬಲ್ಲಿ ಈ ಭೂತ ಮಸ್ತ್ ಹಾಳಾದುಂಡು ಕಾಮಿನ ಆರೋಗ್ಯ ಹಾಳಾದುಪ್ಪುಂಡು ಶಕ್ತಿ ಕಡಿಮೆ ಆದುಪ್ಪುಂಡು ಈ ಕಾಮ ವಿಕಾರನೆ ಸಂಪೂರ್ಣ ಶಕ್ತಿನ ಸಮಾಪ್ತಿ ಮಲ್ತು ಬಿಡ್ತುಂಡು ನಿಖಲ್ನ ಶಕ್ತಿ ಕಡಿಮೆ ಆದುಪ್ಪುಂಡು ಈ ಕಾಮ ವಿಕಾರನೆ ಪೂರ್ಣ ಶಕ್ತಿನ ಸಮಾಪ್ತಿ ಮಲ್ತು ಬಿಡ್ತುಂಡು ನಿಖಲ್ನ ಅದೃಷ್ಟದಾದುಂಡು ಆಯಸ್ಸು ಕಡಿಮೆ ಆದು ಪೋಪುಂಡು ಭೋಗಿ ಆದು ಬಿಡ್ತಾರು ಕಾಮಿ ಭೋಗಿ ರೋಗಿ ಮಾತಲಾದು ಬಿಡ್ತೇರು ಸತ್ಯವು ಗೊತ್ತು ವಿಕಾರ ಉಪ್ಪುಜಿ ಐನರ್ದವರ ಯೋಗಿ ಆದುಪ್ಪೇರು ಐನರ್ದವರ ಸದಾ ಆರೋಗ್ಯವಂತಿರಬೇಕು ಆಯುಷ್ಯ ಸಹ 105 ವರ್ಷ ಒಪ್ಪುಂಡು ಅಲ್ಪ ಕಾಲಲ ಕಬಲಿಸವ ಜಿಂದಕ್ಕೆ ಒಂಜಿ ಕಥೆನ್ಲ ಸಹ ಪನ್ಪೇರು ಓರಿ ಸುರುಕು ಸುಖ ಬೋಡೋ ಅತ್ತು ದುಃಖ ಬೋಡೋ ಪಂದಕ್ಕೆ ಎನ್ನ ಗಾಯ್ಕ್ ಬೊಕ್ಕೋರಿ ಸುರುಕು ಸುಖ ಬೋಡು ಪಂದು ಪಂಡು ಸನ್ನೆ ಮಲ್ತೇರು ದೇಪಂಡ ಸುಕೊಟ್ಟು ಪೋಯರ್ಡ ಅಲ್ಪ ಸಾವು ಬರ್ಪುನನೆ ಇಜ್ಜಿ ಉಲೈಗ್ ಪ್ರವೇಶ ಎರೆಗ್ ಸಾಧ್ಯ ಇಜ್ಜಿ ಇಂದೆತ ಬಗ್ಗೆ ಒಂಜಿ ಕಥೆನೆ ಮಲ್ತು ಬಿಡ್ತೇರು ಬಾಬಾ ತೆರಿಪೋಯರು ನಿಕಲು ಸುಖದ ಮುಡುಪುನಗ ಒವ್ವೆ ದುಃಖ ಒಪ್ಪುಜಿ ರಾವಣ ರಾಜ್ಯನೇ ಉಪ್ಪುಜಿ ಐದು ಬಕ್ಕ ವಿಕಾರಿಯಾನಗ ಸಾವು ಉಪ್ಪುಂಡು ಕಾಲ ದೆತೊಂದು ಪೋಪುಂಡು ಕೂಡ ಇಂದು ದಾದಾಂಡು ಅವು ದಾದಾಂಡು ಪಂದು ಎತ್ತೊಂಜಿ ಕಥೆಯನ್ನು ರಚನೆ ಮಲ್ಪೇರು ಸ್ಥೂಲವೈನ ಕಣ್ಣುಗ ಸಾವು ತೋಜುಜಿ ಆತ್ಮಲ ತೋಜುಜಿ ಇಂದೆಕ್ ದಂತ ಕಥೆಗಳೊಂದು ಪನ್ನೊಡಾಪುಂಡು ಮಸ್ತ್ ಕಣರಸದ ಕಥೆಗಳುಂಡು ಇತ್ತೆ ಬಾಬಾ ತೆರಿಪೋಯರು ಸತ್ಯಗೊಟ್ಟು ಏಪಲ ಅಕಾಲ ಸಾವು ಆಪುಜಿ ಪಂಡ ಸಡನ್ ಆದಿಯರ್ಲ ಸೈಪುಜೇರು ಆಯಸ್ಸು ದೀರ್ಘ ಆದುಪ್ಪುನು ಬೊಕ್ಕ ಪವಿತ್ರ ಆದುಪ್ಪೇರು 14 ಕಲೆಡ್ದ ಕಲೆಕುಲು ಕಡಿಮೆ ಒಂದು ಹೊರಾಣೆ ಕಲಹೀನ ಆದು ಉಡ್ಪೇರು ಯಾನು ನಿರ್ಗುಣೊಟ್ಟು ಒವ್ವೆ ಗುಣ ಇಜ್ಜಿ ಪಂದು ಪನ್ಪೇರು ಜೋಕುಲ್ನ ಒಂಜಿ ನಿರ್ಗುಣ ಸಂಸ್ಥೆಲ ಉಂಡು ಎಂಕ್ಲೆಡ ಒವ್ವೆ ಗುಣ ಇಜ್ಜಿ ಎಂಕ್ಲೇನು ಗುಣವಂತಾದ ಮಲ್ಪುಲೆ ಸರ್ವಗುಣ ಸಂಪನ್ನ ಆದ ಮಲ್ಪುಲೆ ಪಂದು ಪನ್ಪೇರು ಐಕ್ ಬಾಬಾ ಇತ್ತೆ ತೆರಿಪೋಯರು ಪವಿತ್ರ ಓಡಾಪುಂಡು ಮಾತೆರ್ಲ ಶರೀರವನ್ನು ಬುಡಾಪುಂಡು ಇತ್ತು ಜನ ಮನುಷ್ಯರು ಸತ್ಯಯೋಗೊಟ್ಟು ಬರ್ಪುಜೇರು ಇತ್ತೆಂತು ಮಸ್ತ್ ಜನಸಂಖ್ಯೆ ಆದು ಬಿಡ್ತನು ಸತ್ಯಗೊಟ್ಟು ಬಾಲೆಲ್ಲ ಸಹ ಯೋಗ ಬಲೊರ್ದು ಜನ್ಮ ಪಡೆಪುಂಡು ಮುಲ್ಪಂತು ತೂಲೆ ಎತ್ತೊಂಜಿ ಜೋಕ್ಲೆಗೆ ಜನ್ಮ ಕೊರೊಂದುಪ್ಪೇರು ಆಂಡಲ ಸಹ ಕೂಡ ಬಾಬಾ ತೆರಿಪೇರು ಜೋಕ್ಲೆ ಬಾಬನ ನೆನಪು ಮಲ್ಪೊಡಾಪುಂಡು ಆ ಬಾಬನೇ ಓದವನ ಶಿಕ್ಷಕರು ನೆನಪು ಉಪ್ಪೇರು ನಿಕ್ಲೆಗೆ ತೆರಿದು ಶಿವ ಬಾಬನ ಇಂಕ್ಲೆಗೆ ಓದವೇರು ಎಂಚಿನ ಓದವೊಂದುಲ್ಲೇರು ಪನ್ಪುನ ಸಹ ನಿಕ್ಲೆಗೆ ತೆರಿದು ಐನಿರ್ದವರ ಬಾಬಾ ಪಂಡ ಶಿಕ್ಷಕರನೊಟ್ಟಿಗೆ ಜೋಕ್ಲು ಜವನಿಯರು ಪ್ರಾಯದಕ್ಲು ಮಾತೆಲ್ಲ ಒಟ್ಟಿಗೆ ಓದುನ ಇಂಚಿನ ವಿಶ್ವವಿದ್ಯಾಲಯನೇ ಏಪಾಂಡಲ ತೂತಾರ ಇಂದು ಒಂಜೆ ಶಾಲೆ ಓದವನ ಶಿಕ್ಷಕರ್ಲ ಒರಿಯೆ ಬೊಕ್ಕ ಒಯ್ಟ್ಲ ಬ್ರಹ್ಮಲ ಸಹ ಓದೊಂದುಲ್ಲೇರು ಆಶ್ಚರ್ಯವಾದುಂಡತ್ತೆ ಶಿವ ಬಾಬಾ ನಿಕ್ಲೆಗೆ ಓದವೇರು ಇಂದೇನು ಬ್ರಹ್ಮ ಕೇನುವೆರು ಜೋಕುಲು ಹತ್ತಂಡ ಪ್ರಾಯದಕುಲು ಏರು ಬೋಡಾಂಟಲ ಓದೋಲಿ ಈ ಜ್ಞಾನ ನಿಕುಲ ಸಹ ಓದೊಂದುಲ್ಲರತ್ತೆ ಇತ್ತೆ ಓದುನೇನು ಸುರು ಮಲ್ತದಾರು ಪ್ರತಿದಿನ ಸಮಯಲ ಕಡಿಮೆ ಒಂದು ಪೋಂದುಂಡು ಇತ್ತ ನಿಕುಲು ಬೇಹದ್ದುಡುಲ್ಲರು ಇಂದು 5,000 ವರ್ಷದ ಚಕ್ರ ಇಂಚ ಕಳೆದುಕೊಂಡು ನಿಕ್ಲೆಗೆ ತೆರಿದುಂಡು ಸುರುಕು ಒಂಜಿ ಧರ್ಮ ಇತ್ತ ನಿತ್ತೆ ಮಸ್ತ್ ಧರ್ಮಲಾದುಂಡು ಇತ್ತೆ ಇಂದೆಕ್ ಸ್ವರ್ಗ ಪಂದು ಪನ್ಪುಜೇರು ಇಂದೆಕ್ ಪ್ರಜೆಕಲ್ನ ಮಿತ್ತು ಪ್ರಜೆಕಲ್ನ ರಾಜ್ಯ ಪಂದು ಪನ್ನೊಡಾಪುಂಡು ಸುರುಸುರುಕು ಮಸ್ತ್ ಶಕ್ತಿಶಾಲಿ ಧರ್ಮ ಇತ್ತು ಇಡೀ ವಿಶ್ವದ ಮಾಲಿಕಾದಿತ್ತರು ಇತ್ತೆ ಅಧರ್ಮಿ ಆದು ಬಿಡ್ತಾರು ಓವೇ ಧರ್ಮ ಇಜ್ಜಿ ಮಾತೆಟ್ಲ ಐನು ವಿಕಾರಲುಂಡು ಬೇಹದ್ದದ ಬಾಬಾ ತೆರಿಪೋಯರು ಜೋಕುಲಿತ್ತೆ ಧೈರ್ಯನು ಕನಲೆ ನಲ್ಲ ಒಂತೆ ಸಮಯತೆ ರಾವಣ ರಾಜ್ಯ ಉಡುಪಾರು ಇತ್ತೆ ಎಡ್ಡೆ ಓದುವರಿಂದಿತ್ತೆಂಡ ಸುಖಧಾಮ ಗುಪ್ತೆರ್ದು ಪೋಪಾರು ಇದು ದುಃಖಧಾಮವಾದುಂಡು ನಿಕುಲು ತಮ್ಮ ಶಾಂತಿಧಾಮ ಬೊಕ್ಕ ಸುಖಧಾಮನು ನೆನಪು ಮಲ್ಪುಲೆ ಈ ದುಃಖಧಾಮನು ಮರೆತದ್ದು ಪೋಲೆ ಆತ್ಮದ ಅಪ್ಪ ಆದೇಶ ಕೊರ್ಪೆರು ಹೇ ಆತ್ಮಕ ಜೋಕುಲೆ ಪಂಡು ಆತ್ಮಿಕ ಜೋಕುಲೆ ಕರ್ಮೇಂದ್ರದ ಮೂಲಕ ಕೇಂದ್ರ ನಿಕುಲು ಆತ್ಮಲು ಸತ್ಯಗುಟ್ಟು ಸತೋಪ್ರಧಾನ ಆದ ಪುನಗ ನಿಕುಲ ಶರೀರ ಸಹ ಮಸ್ತ್ ಪುರ್ಲು ಸತೋಪ್ರಧಾನ ಆದಿತ್ತರು ನಿಕುಲು ಮಸ್ತ್ ಧನವಂತ ಆದಿತ್ತರು 5 ಬೊಕ್ಕ ಪುನರ್ಜನ್ಮನು ದೆತೊಂದು ಎಂಚಿನಾದ್ ಬಿಡ್ತಾರು ರಾತ್ರಿ ಪಗಿಲಿದ ಅಂತರ ಉಂಡು ಪಗಿಲಿಡ ಇಂಕುಲು ಸ್ವರ್ಗುಡುಲ್ಲ ರಾತ್ರಿಡ ಇಂಕುಲು ನರ್ಕೊಡುಲ್ಲ ಇಂದಕ್ಕೆ ಬ್ರಹ್ಮನ ಸೋ ಬ್ರಾಹ್ಮಣರ್ನ ರಾತ್ರಿ ಪಂದು ಪನೊಡಾಪುಂಡು ಅಜ್ಪತ ಮೋಜಿ ಜನ್ಮದ ಕಾಲ ಮಸ್ತ್ ಪೆಟ್ಟನ್ನು ತಿನ್ನೊಂದು ಪೇರು ಅಂಧಕಾರದ ರಾತ್ರಿ ಆದುಂಡತ್ತೆ
ತಿರ್ಗೊಂದು ಉಪ್ಪೇರು ಭಗವಂತ ಏರೆಗ್ಲ ತಿಕ್ಕುನೇನೆ ಇಜ್ಜಿ ಇಂದೆಕ್ ಸ್ಮೃತಿ ವಿಸ್ಮೃತಿದ ಗೊಬ್ಬು ಬಂದು ಪನ್ನಡಾಪನು ಆಯ್ನೆಡ್ದವರ ಬಾಬನ ಎನಿಕಲು ಜೋಕುಲೆಗೆ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ಸಮಾಚಾರವನ್ನು ತೆರಿಪವೇರು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ತಿರುಗದು ತಿಕ್ಕಿನಂಚಿನ ಜೋಕುಲೆಗೆ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ ಆತ್ಮೀಯ ಜೋಕುಲೆಗೆ ಆತ್ಮೀಯ ಬಾಬನ ನಮಸ್ತೆ ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕುಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಅಲ್ಪ ಮುಲ್ಪ ತಿರುಗುನ ಅಭ್ಯಾಸನು ಬುಡ್ದು ಭಗವಂತನ ವಿದ್ಯೆಯನ್ನು ಗಮನದಿದ್ದು ಓದೋಡಾಪುಂಡು ಏಪಲ ಬರಂದ ಕುಲ್ಯರ ಬಲ್ಲಿ ಬಾಬನ ಸಮಾನ ಶಿಕ್ಷಕರ ಅವಡು ಓದುದು ಕೂಡ ಬೇತಕ್ಲೆಗ್ಲು ಓದವಡಾಪುಂಡು ಸತ್ಯನಾರಾಯಣನ ಸತ್ಯ ಕಥೆ ನಿಕೆಲ್ಲೆ ನರರ್ದು ನಾರಾಯಣ ಅವಡಾಪುಂಡು ನಿಕ್ಲೆ ನಿಕುಲೆ ಇಂಚಿನ ಮರ್ಯಾದ ಪುರುಷೋತ್ತಮ ಅದು ಮಲ್ತೊನಡಾಪುಂಡು ಏಪಲ ಸಹ ಭೂತಲೆಗೆ ವಶೀಭೂತ ಅದು ಗೌರವನು ಕಲೆಯೊಂದ್ರ ಬಲ್ಲಿ ವರದಾನ ಸಂಬಂಧ ಬೊಕ್ಕ ಪ್ರಾಪ್ತಿದ ಸ್ಮೃತಿತ ಮೂಲಕ ಸದಾ ಖುಷಿಟುಪ್ಪುನ ಸಹಜ ಯೋಗಿ ಭವ. ಸಹಜ ಯೋಗಿನ ಆಧಾರವಾದೊಂದು ಸಂಬಂಧ ಬೊಕ್ಕ ಪ್ರಾಪ್ತಿ ಸಂಬಂಧದ ಆಧಾರದ ಮಿತ್ತು ಪ್ರೀತಿ ಪುಟ್ಟುಂಡು ಬೊಕ್ಕ ಒಲ್ಪ ಪ್ರಾಪ್ತಿಲುಪ್ಪುನ ಅಲ್ಪ ಮನಸ್ಸು ಬುದ್ಧಿ ಸಹಜವಾದೇ ಪೋಪುಂಡು ಆಯ್ನಡ್ದವರ ಸಂಬಂಧಡು ಎನ್ನ ತನ್ನದ ಅಧಿಕಾರದ್ದು ನೆನಪು ಮಲ್ತದು ಹೃದಯದ ಪನ್ಲೆ ಎನ್ನ ಬಾಬಾ ಬೊಕ್ಕ ಬಾಬಾರ್ದು ಎಂಚಿನ ಮಾತ್ರ ಶಕ್ತಿದ ಜ್ಞಾನದ ಗುಣತ ಸುಖತ ಶಾಂತಿದ ಆನಂದದ ಪ್ರೇಮದ ಖಜಾನೆ ತಿಕ್ಕಿದಂಡು ಐನು ಸ್ಮೃತಿ ಇಮರ್ಜಿ ಮಲ್ತೊನ್ಲೆ ಇಂದಿರ್ದು ಅಪಾರ ಖುಷಿ ಇಪ್ಪುಂಡು ಬೊಕ್ಕ ಸಹಯೋಗಿಲ್ಲ ಅಪರ್. ಸ್ಲೋಗನ್ ದೇಹ ಭಾನೋರ್ದು ಮುಕ್ತಾಲೆ ಅಪಗ ಬೇತೆ ಮಾತ ಬಂಧನೋಡು ಸತವಾದ ಸಮಾಪ್ತಿಯಾದ ಬುಡ್ಪುಂಡು. ಅಚ್ಚ ಓಂ ಶಾಂತಿ.